ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 14/15/2023. ತಮ್ಮ ಸ್ವಮಾನದ ಸ್ಥಿತಿ ತುಪ್ಪುಲೆ ಬೊಕ್ಕ ಸಮಯದ ಮಹತ್ವನು ತೆರೆದು ಎವರಡಿಯಾದುಪ್ಪುಲೆ. ಇನಿ ಬಾಪ್ತಾದ 4 ಕಡೆತ ತನ್ನ ಪರಮಾತ್ಮ ಪ್ರೀತಿಗೆ ಪಾತ್ರಾಯಿನ ಸ್ವಮಾನದ ಸೀಟ್ ಸ್ಥಿತಾದ ಪುನಂಚಿನ ಜೋಕುಲೆಂತೂ ಒಂದುಲ್ಲೇರು. ಸೀಟದಂತೂ ಮಾತ ಜೋಕುಲು ಸ್ಥಿತಾದುಲ್ಲೇರಂಡ ಕೆಲವು ಜೋಕುಲು ಏಕಾಗ್ರ ಸ್ಥಿತಿಟ್ಟು ಸೆಟ್ ಆದುಲ್ಲೇರು. ನಲ್ಲ ಕೆಲವರು ಸಂಕಲ್ಪಡು ಒಂತೆ ಅಪ್ಸೆಟ್ ಆದುಲ್ಲೇರು. ಬಾಪ್ತಾದ ವರ್ತಮಾನ ಸಮಯ ಪ್ರಮಾಣ ಪ್ರತಿಯೊಂಜಿ ಬಾಲೆಲ್ಲ ಏಕಾಗ್ರತೆದ ರೂಪೋಡು ಸ್ವಮಾನಧಾರಿ ರೂಪೋಡು ತುಯ್ಯರ ಇಷ್ಟ ಮಲ್ಪುರು. ಮಾತ ಜೋಕುಲ್ಲ ಸಹ ಏಕಾಗ್ರತೆದ ಸ್ಥಿತಿಟ್ಟು ಸ್ಥಿತಾಯರ ಇಷ್ಟ ಮಲ್ಪೇರು. ತಮ್ಮ ಬೇತೆ ಬೇತೆ ಪ್ರಕಾರದ ಸ್ವಮಾನನು ತೆರೆಯೊಂದೇರು ಬೊಕ್ಕ ಆಲೋಚನೆ ಮಲ್ತೇರು. ಅಲ್ಲ ಏಕಾಗ್ರತೆ ಏರುಪೇರುಡು ಕನಪುಂಡು. ಸದಾ ಏಕರಸ ಸ್ಥಿತಿ ಕಡಿಮೆ ಎಪ್ಪುಂಡು ಅನುಭವಲ ಆಪುಂಡು ಬೊಕ್ಕ ಈ ಸ್ಥಿತಿಯಲ್ಲ ಇಷ್ಟ ಮಲ್ಪೇರು. ಅಂಡ ಇದು ಕೆಲವೊಂದು ಸರಿ ಮಾತ್ರ ನೆಪ್ಪುಂಡು. ಕಾರಣ ಆದುಂಡು ಸದಾ ಅಟೆನ್ಷನ್ದ ಕೊರತೆ. ಒಂಜಿ ವೇಳೆ ಸ್ವಮಾನದ ಪಟ್ಟಿನ ದೆತ್ತರಡ ಏತು ಮಲ್ಲಾದುಂಡು. ಮಲ್ಲೆರ್ದಲ ಸುರೂತ ಸ್ವಮಾನ ಆದುಂಡು ಆ ಬಾಬನು ನೆನಪು ಮಲ್ತೊಂದಿತ್ತರೋ ಅಕಲ್ನ ಡೈರೆಕ್ಟ್ ಜೋಕ್ಲಾದುಲ್ಲರು. ನಂಬರ್ 1 ಸಂತಾನ ಆದುಲ್ಲರು. ಬಾಪ್ತಾದ ನಿಕಲು ಕೋಟಿಡ್ಲ ಕೆಲವರಾಯನ ಜೋಕ್ಲಿನ ಒಲ್ಪೊಲ್ಪೊರ್ದು ಆಯ್ಕೆ ಮಲ್ತದು ತನ್ನ ಸ್ವಂತಾದು ಮಲ್ತೊಂಡೇರು. ಐನು ಕಂಡೊಲೆಡ್ದು ಡೈರೆಕ್ಟ್ ಬಾಬಾ ತನ್ನ ಜೋಕ್ಲಿನ ತನ್ನ ಸ್ವಂತಾದು ಮಲ್ತೊಂಡೇರು. ಇದು ಏತು ಮಲ್ಲ ಸ್ವಮಾನ ಆದುಂಡು. ಸೃಷ್ಟಿ ರಚಯಿತನ ಸುರೂತ ರಚನೆ ನಿಕುಲಾದುಲ್ಲರು. ಈ ಸ್ವಮಾನನು ತೆರೆಯೊಂದರತ್ತೆ ಬಾಪ್ತಾದ ತನ್ನ ಜೊತೆಗೆ ನಿಕುಲ ಜೋಕುಲೆನು ಸಹ ಇಡೀ ವಿಶ್ವದ ಆತ್ಮಗೂ ಪೂರ್ವಜರಾದ ಮಲ್ತುದೇರು. ವಿಶ್ವದ ಪೂರ್ವಜರಾದುಲ್ಲರು ಪೂಜ್ಯಾದುಲ್ಲರು. ಬಾಪ್ತಾದ ಪ್ರತಿಯೊಂಜಿ ಪಾಲೆಲ್ಲ ವಿಶ್ವದ ಆಧಾರ ಮೂರ್ತಿ ಉದಾಹರಣ ಮೂರ್ತಿಯಾದ ಮಲ್ತುದೇರು. ನಶೆ ಉಂಡತ್ತೆ ಕೆಲವೊಂದ್ಸರಿ ಒಂತೆ ಕಡಿಮೆಯಾದ ಬುಡ್ಪುಡು ಆಲೋಚನೆ ಮಲ್ಪುಲೆ. ಮಹಾಂತೆರ್ದಲ ಅಮೂಲ್ಯ ಇಡೀ ಕಲ್ಪೊಡೆ ಇಂಚಿನ ಅಮೂಲ್ಯ ಸಿಂಹಾಸನ ಏರೆಗ್ಲ ಪ್ರಾಪ್ತ ಆದೊಜ್ಜಿ. ಅಂಚಿನ ಪರಮಾತ್ಮ ಸಿಂಹಾಸನ ಶ್ರೀಟದ ಕಿರೀಟ ಸ್ಮೃತಿತ ತಿಲಕವನ್ನು ಕೊರ್ತೇರು. ಸ್ಮೃತಿ ಬರ್ಪುಂಡತ್ತೆ ಯಾನಿಯರು ಎನ್ನ ಸ್ವಮಾನದಾದ ನಸೇರೊಂದುಂಡತ್ತೆ ಇಡೀ ಕಲ್ಪೊಡು ಸತ್ಯಯುಗಿ ಸಿಂಹಾಸನ ಏತಾಂಡಲ ಅಮೂಲ್ಯಾದುಪ್ಪಡು ಅಂಡ ಪರಮಾತ್ಮ ಹೃದಯ ಸಿಂಹಾಸನ ನಿಕಲು ಜೋಕ್ಲಿಗೆ ಪ್ರಾಪ್ತ ಆದುಂಡು. ಬಾಪ್ತಾದ ಸದಾ ಕಡೇತ ನಂಬರ್ದ ಜೋಕ್ಲೆಲ್ಲ ಸಹ ಪರಿಸ್ತಾಸೋ ದೇವತಾ ಸ್ವರೂಪೋಡು ತೂಪಿರು. ಇತ್ತೆತ್ತೆ ಬ್ರಾಹ್ಮಣರಾದುಲ್ಲೇರು. ಬ್ರಾಹ್ಮಣರೆಡ್ದು ಪರಿಸ್ತೆರ್ದು ದೇವತೆ ಒಡಾಪು ತಮ್ಮ ಸ್ವಮಾನನು ತೆರೆಯೊಂದರ ದಯಪಂಡ ಬಾಪ್ತಾದಾಗ ಗೊತ್ತುಂಡು. ಸ್ವಮಾನನು ಮರಪುನ ಕಾರಣೊಡ್ದೆ ದೇಹಾಭಿಮಾನ ಬರ್ಪುಂಡು. ಅಪಗ ವ್ಯಾಕುಲಾಪೇರು ಬೇಜಾರಾಪೇರು. ಬಾಪ್ತಾದ ತೂಪೇರು ದೇಹಾಭಿಮಾನ ಅತ್ತಂಡ ದೇಹಬಾನ ಏಪ ಬರ್ಪುಂಡು ಅಪಗ ಏತೊಂಜಿ ಚಿಂತಿತ ಆದುಪ್ಪೇರು. ಮಹತೆಲ್ಲ ಅನುಭವಿಯಾದುಲ್ಲಿರತ್ತೆ. ಸ್ವಮಾನದ ಶಾನ್ ಪನಸ್ಥಿತಿ ದುಪ್ಪುನವು ಬೊಕ ಈ ಶಾನರ್ದು ದೂರ ಪರೇಶಾನ ಆದುಪ್ಪುನವು ರಡ್ಡೆಲ್ಲ ತೆರೆಯೊಂದೇರು. ಬಾಪ್ತಾದ ತೂಪೇರು ಮಾತ ಜೋಕುಲು ಮೆಜಾರಿಟಿ ನಾಲೆಜ್ಫುಲ್ ಎಡ್ಡೆದು ಮಾದುಲ್ಲೇರು. ಅಂಡ ಪವರ್ಡ್ ಪವರ್ಫುಲ್ ಆದಿಜ್ಜೇರು ಪಂಡ ಪರ್ಸೆಂಟೇಜ್ ಇಡುಲ್ಲೇರು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಲ್ಲ ತಮ್ಮ ಸರ್ವ ಖಜಾನೆರ್ದು ಬಾಲಕೆರಸೋ ಮಾಲಿಕಾದು ಮಲ್ಪೇರು. ಮಾತೆರೆಗ್ಲ ಸರ್ವ ಖಜಾನೆಯನ್ನು ಕೊಡ್ತಿರು ಹೆಚ್ಚು ಕಡಿಮೆ ಕೊಡ್ತಿಜ್ಜೇರು. ದಯಪಂಡ ಅಪರಿಮಿತ ಖಜಾನೆ ಉಂಡು ಬೇಹದ್ದದ ಖಜಾನೆ ಉಂಡು. ಐನೆರ್ದವರ ಪ್ರತಿಯೊಂಜಿ ಬಾಲೆಲ್ಲ ಬೇಹದ್ದದ ಬಾಲಕೆರಸೋ ಮಾಲಿಕಾದು ಮಲ್ತೊಂದುಲ್ಲೇರು. ಐರ್ದವರೈತೆ ನಿಕ್ಲು ಪರಿಶೀಲನೆ ಮಲ್ತೊಲ್ಲೆ ಬೇಹದ್ದದ ಬಾಬಾ ಹದ್ದದ ಬಾಬಾತ್ ಬೇಹದ್ದದ ಬಾಬಾದುಲ್ಲೇರು. ಬೇಹದ್ದದ ಖಜಾನೆ ಉಂಡು. ಐರ್ದವರ ತಮ್ಮ ಕೈತಲ್ಲ ಬೇಹದ್ದು ಉಂಡೆ ಸದಾ ಉಪ್ಪುಂಡೆ. ಅತ್ತು ಕೆಲವೊಂದ್ಸರಿ ತಮ್ಮ ಕಳುವಾದು ಬುಡ್ಪುಂಡು ಕಳೆಯೊಂದು ಬುಡ್ಪರು ಮಾಯಾದು ಬುಡ್ಪುಂಡೆ ಬಾಬೆ ದಯಾಗಿ ಗಮನ ಕನಾವೊಂದುಲ್ಲೇರು.
ಬೇಜಾರ వచ్చి ಸೊಮಾನ ಸೀಟುಡು ಸೆಟ್ಟಾಲೆ ಅಪ್ಸೆಟ್ ಅತ್ತು ಅಜ್ಪತ್ತ ಮೂಜಿ ಜನ್ಮುಲಂತ ಅಪ್ಸೆಟ್ ಅನುಭವ ಮಲ್ತದ್ದು ಬಿಡ್ತಾರತ್ತೆ. ಇತ್ತೆಲ್ಲ ಅನುಭವ ಮಲ್ಪರ ಇಷ್ಟ ಮಲ್ಪರ ಸುಸ್ತಾದ ಬಿಡ್ತಾರತ್ತೆ. ಇತ್ತೆ ಸ್ವಮಾನುಡುಪ್ಪುಲೆ ಅತ್ತುಂಡ ತಮ್ಮ ಶ್ರೇಷ್ಠ ಸ್ಥಿತಿ ಟುಪ್ಪುಲೆ ದ್ಯಾಗ್ ಏತೊಂಜಿ ಸಮಯ ಕಳೆದುಕೊಂಡು ಎಲ್ಪನೆ ವರ್ಷನು ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಐದವರ ಸ್ವಯಂನ ದಿನಚರಿದ ಪಂಡ ಸ್ವಮಾನದ ಪರಿಚಯದ ಸ್ವಮಾನುಡು ಸಿತಾಳೆ. ಸಮಯದ ಅನುಸಾರ ಇತ್ತೆ ಸದಾ ಶಬ್ದನು ಪ್ರಾಕ್ಟಿಕಲ್ ಜೀವನಡು ಕನ್ಲೆ. ಶಬ್ದನು ಅಂಡರ್ಲೈನ್ ಮಲ್ಪುನತ್ತು ಪ್ರಾಕ್ಟಿಕಲ್ ಜೀವನಡು ಅಂಡರ್ಲೈನ್ ಮಲ್ತೊನ್ಲೆ. ಉಪ್ಪೊಡಾಪುಂಡು ಉಪ್ಪುವ ಮಲ್ಪುನಂತು ಮಲ್ಪುವ ಕಡೇಟು ಮಲ್ತು ಬಿಡ್ಪೆ ಇಂದು ಬೇಹದ್ದದ ಬಾಲಕ್ಕಿರತ್ತನ ಮಾಲಿಕೆರು ಪಾತೆರತ್ತು. ಇತ್ತೆಂತು ಪ್ರತಿಯೊರಿಯನ ಹೃದಯದು ನಿರಂತರ ಇಂದುವೆ ಶಬ್ದ ಬಿದೈ ಬರಡು ಎಂಚಿನನ್ನು ಪಡೆಯೊಡಿತ್ತನೋ ಐನು ಪಡೆದು ಬಿಡಿಯೇ ಪಡೆಯೊಂದುಲ್ಲೆ. ಇಂದು ಬೇಹದ್ದದ ಖಜಾನೆದ ಬೇಹದ್ದದ ಬಾಬನ ಜೋಕುಲು ಪಂಡ್ರೆ ಸಾಧ್ಯಜ್ಜಿ ಪಡೆದು ಬಿಡಿಯೇ ಏಪ ಬಾಪ್ತಾದನ ಪಡೆಯುಂಡರು ಎನ್ನ ಬಾಬಾ ಪಂದು ಪಂಡರು ಒತ್ತೊಂಡರು ತೆರಿಯೊಂಡರು ಬೊಕ ಒತ್ತೊಂಡರು ಆಯ್ದವರ ಇಂದುವೆ ಶಬ್ದ ನಿರಂತರವಾದ ಪಿದೈ ಬರೊಂದು ಪಡೆದು ಬಿಡಿಯೇ ತೇಪಂಡ ಬಾಪ್ತಾದ ಗೊತ್ತುಂಡು ಜೋಕುಲು ಕೆಲವೊಂದು ಸರಿ ಸ್ವಮಾನುಡುಪ್ಪುನ ಕಾರಣ ಸಮಯದ ಮಹತ್ವನು ಸ್ಮೃತಿಟ್ಟು ಕಡಿಮೆ ದೀಪೇರು. ಒಂಜಿ ಸ್ವಯಂನ ಸಮಾನ ನನೊಂಜಿ ಸಮಯದ ಮಹತ್ವ ನಿಕುಲು ಸಾಧಾರಣ ರತ್ತು ಪೂರ್ವಜರಾದುಳ್ಳರು. ನಿಕುಲು ಒರಿಯರಿನ ಪಿರವಡು ಇಡೀ ವಿಶ್ವದ ಆತ್ಮದ ಆಧಾರ ಉಂಡು ಆಲೋಚನೆ ಮಲ್ಪೆ. ಒಂಜಿ ವೇಳೆ ನಿಕುಲು ಏರು ಬೇರುಡು ಬತ್ತರಡ ವಿಶ್ವದ ಆತ್ಮದ ಗತಿದಾದ ಅದಪ್ಪುಂಡು. ಏರು ಮಹಾರಥಿಗಿಲು ಪಂದು ಲೆತೊನಿರೋ ಅಕಲ್ನ ಪಿರವಡು ವಿಶ್ವದ ಆಧಾರ ಉಂಡು ಪಂದು ತೇರು ನೋಡ್ಚಿ. ಒಂಜಿ ವೇಳೆ ಪೊಸಬೆರೆ ಉಪ್ಪು ಉದಯ ಪಂಡ ಇನಿ ಪೊಸಬೇರು ಮಸ್ತ್ ಜನ ಬೈದೇರು ಪೊಸಬೆರೆ ಆದಪ್ಪಾಡು ಏರು ಹೃದಯರ್ದು ಎನ್ನ ಬಾಬಾ ಪಂದು ಒತ್ತೊಂದುಲ್ಲರತ್ತೆ. ಏರು ಪೊಸಬೇರು ಬೈದರೋ ಅಕಲು ಒತ್ತೊಂದುಲ್ಲರ. ಕೇವಲ ತಿರಿಯೊನ್ನತ್ತು ಎನ್ನ ಬಾಬಾ ಪಂದು ಒತ್ತೊಂದರೋ ಅಕಲು ಕೈ ದೆರ್ಪುಲೆ. ಕೈನು ಉದ್ದವಾದ ದೆರ್ಪುಲೆ ಪೊಸಬೇರು ಕೈ ದೆರ್ತೊಂದುಲ್ಲೇರು ಪರತ್ತಕ್ಲಂತು ಪಕ್ಕ ಆದೇ ಉಲ್ಲರತ್ತೆ. ಏರು ಹೃದಯರ್ದು ಎನ್ನ ಬಾಬಾ ಪಂದು ಒತ್ತೊಂದೇರು ಬೊಕ್ಕ ಬಾಬಲ ಸಹ ಎನ್ನ ಬಾಲೆ ಪಂದು ಒತ್ತೊಂಡೇರು ಅಕಲು ಮಾತೆರ್ಲ ಜವಾಬ್ದಾರದುಲ್ಲೇರು. ದಾಗ್ ಏ ಪೊರ್ದಿಂಚಿ ನಿಕುಲು ಪನ್ಪರು ಯಾನು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರೋ ಶಿವಕುಮಾರ ಕುಮಾರಿಯರಾದುಲ್ಲರೋ ಅತ್ತು 2 ಜನಕುಲ ಕುಮಾರ ಕುಮಾರಿಯರಾದುಲ್ಲರು ಅಂಚೆತ್ತಂಡ ಬಂಧಿತಾದುಲ್ಲರು. ಜವಾಬ್ದಾರಿದ ಕಿರೀಟ ಬತ್ತನತ್ತೆ ಪಾಂಡವೇರು ಪನ್ಲೆ ಜವಾಬ್ದಾರಿದ ಕಿರೀಟ ಬೈದನೆ ದುನ್ನಾದು ಪುಜತ್ತೆ ಹಗುರಾದು ಪುಣತ್ತೆ ದಯಪಂಡ ಇಂದು ಲೈಟ್ದ ಕಿರೀಟ ಬಾದುಂಡು. ಐದವರ ಲೈಟ್ ಏತು ಹಗುರಾದುಪ್ಪುಂಡು ಐನಡ್ದವರ ಸಮಯದ ಮಹತ್ವಲ್ಲ ಸಹ ಗಮನಡು ದೀವನ್ಲೆ. ಸಮಯ ಕೇಂದ್ರ ಬರ್ಪುಜಿ ಕೆಲವು ಜೋಕುಲು ಇತ್ತೆಲ್ಲ ಸಹ ಪನ್ಪೇರು ಆಲೋಚನೆ ಮಲ್ಪೇರು ನಲ್ಲ 10 ವರ್ಷಲುಂಡೆ 20 ವರ್ಷಲುಂಡೆ ಪನ್ಪುನ ಒಂತೆ ಗೊತ್ತಾಂಡಲ ಯಾವು ಪಂದು ಅನ್ನ ಬಾಪ್ತಾದ ಪನ್ಪೇರು ಸಮಯದ ಅಂತಿಮ ವಿನಾಶನು ಬಿಡ್ಲೆ ನಿಕಲ್ನ ವಿನಾಶದ ದಿನಾಂಕ ತೀರಿದನೆ. ಇಂಚಿನ ತಾರೀಖಡು ಶರೀರ ಬುಡ್ಪೆ ಪಂದು ತೆರಿದುಪ್ಪುನಕಲು ಎರಾಂಡಲ ಉಲ್ಲರ ಎರಾಂಡಲ ತೆರಿದಿದೆ ಬೊಕ್ಕ ಇತ್ತೆತ್ತೆ ಬ್ರಾಹ್ಮಣರು ಮರುಜೀವ ಭೋಗನು ಮಸ್ತ್ ದೀಪೇರು. ಒವ್ವೇ ಭರವಸೆ ಜಾಯ್ನದವರ ಸಮಯದ ಮಹತ್ವವನ್ನು ತೆರಿವಲ್ಲಿ ಇಂದು ಎಲ್ಲಿ ಯುಗವಾದುಂಡು. ಆಯಸಡು ಎಲ್ಲೋ ವಾಂಡ ಮಲ್ಲೆರ್ದುಲ ಮಲ್ಲ ಪ್ರಾಪ್ತಿದ ಯುಗವಾದುಂಡು. ದಯಪಂಡ ಮಸ್ತ್ ಮಲ್ಲ ಬಾಬಾ ಈ ಎಲ್ಯ ಯುಗೊಟ್ಟೆ ಬರ್ಪೇರು ಬೊಕ ಮಲ್ಲ ಯುಗೊಟ್ಟು ಬರ್ಪುಜಿರು. ಈ ಎಲ್ಯ ಯುಗೊಟ್ಟೆ ಇಡೀ ಕಲ್ಪದ ಪ್ರಾಪ್ತಿದ ಬೀಜನು ಬಿತ್ತುನ ಸಮಯವಾದುಂಡು. ವಿಶ್ವದ ರಾಜಾದಲ ಪ್ರಾಪ್ತಿ ಮಲ್ತೊನ್ಲೆ ಪೂಜ್ಯಾಂಡಲ ಆಲೆ ಇಡೀ ಕಲ್ಪದ ಬೀಜನು ಬಿತ್ತುನ ಸಮಯ ಎಂದು ಆದುಂಡು. ಬೊಕ ಡಬಲ್ ಪ್ರಾಪ್ತಿ ಫಲನು ಮಲ್ತೊನ್ನಂಚಿನ ಸಮಯ ಆದುಂಡು. ಭಕ್ತಿದ ಫಲಲ ಇತ್ತೆನೇ ತಿಕ್ಕೊಂಡು ಬೊಕ ಪ್ರತ್ಯಕ್ಷ ಫಲಲ ಇತ್ತೆನೇ ತಿಕ್ಕೊಂಡು ಇತ್ತೆತ್ತೆ ಮಲ್ತರ ಇತ್ತೆತ್ತೆ ಪ್ರತ್ಯಕ್ಷ ಫಲ ತಿಕ್ಕೊಂಡು ಬೊಕ ಭವಿಷ್ಯ ಲಾಪನು ಇಡೀ ಕಲ್ಪೊಡು ತುಲೆ ಇಂಚಿನ ಯುಗ ವಾಂಡಲ ಉಂಡೆ. ದೇಪಂಡ ಈ ಸಮಯಡೆ ಬಾಬಾ ಪ್ರತಿಯೊಂಜಿ ಬಾಲ್ಯದ ಅಂಗ ಇರ್ಲ ಮಸ್ತ್ ಮಲ್ಲ ಉಡುಗೊರೆ ಕೊಡ್ತೇರು. ತಮ್ಮ ಉಡುಗೊರೆ ನೆನಪುಂಡೆ ಸ್ವರ್ಗದ ರಾಜ್ಯ ಭಾಗ್ಯ ಹೊಸ ಪ್ರಪಂಚದ ಸ್ವರ್ಗದ ಉಡುಗೊರೆ ಪ್ರತಿಯೊಂಜಿ ಬಾಲ್ಯದ ಅಂಗ ಹಿಡ್ದಿತ್ತೇರು. ಈತ ಮಲ್ಲ ಉಡುಗೊರೆನೆ ಏರ್ಲ ಕೊರಪುಜೇರು ಬೊಕ್ಕ ಏಪಲ ಕೊರ್ರೆ ಸಾಧ್ಯಜ್ಜಿ ಅವು ಇತ್ತೇನೆ ತಿಕ್ಕೊಂಡು ನಿಕುಲು ಇತ್ತೆ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲರು ಬೊಕ್ಕ ಹೂವೆ ಯುಗೊಟ್ಟು ಮಾಸ್ಟರ್ ಸರ್ವಶಕ್ತಿವಂತ ಪನ್ಪುನ ಪದವಿ ತಿಕ್ಕುಜಿ.
ಐನೇದವರ ಸ್ವಯಂನ ಸಮಾನುಡ್ಲ ಏಕಾಗ್ರವಾದುಪ್ಪುಲೆ ಬೊಕ್ಕ ಸಮಯದ ಮಹತ್ವಕ್ಕೆನ್ನು ತೆರೆಯುವನ್ಲೆ ಸ್ವಯಂ ಬೊಕ್ಕ ಸಮಯದ ಸ್ವಯಂಗೂ ಸಮಾನ ಉಂಡು. ಸಮಯದ ಮಹತ್ವ ಉಂಡು ಜೋಕ್ಲ ಟಿಕೆಟ್ ಬರುಚ್ಚಿ ಎಲ್ಪ ವರ್ಷಲು ಕಳೆದು ಪೋಂಡು ಒಂಜಿ ವೇಳೆ ಇತ್ತಲ ಜೋಕ್ಲ ಟಿಕೆಟ್ ಬತ್ತರಡ ತಮ್ಮ ಮಸ್ತ್ ಪ್ರಾಪ್ತಿನ ಕಡಿಮೆ ಮಲ್ತೊನರು. ದೇಪಂಡ ಏತ್ ದುಂಬು ಪೋಂದು ಪರೋ ಆತು ಒಂಜನೆದ ಅದು ಜೋಕ್ಲ ಟಿಗೆ ಬರ್ಪುಂಡು ಮಸ್ತ್ ಎಡ್ಡೆ ಅದುಲ್ಲೆ ಮಸ್ತ್ ಎಡ್ಡೆ ನಡಪೆ ಮಲ್ತು ಬುಡುಪೆ ತೂಲೆ ಎಂಕುಲು ಪಿರವು ಬೂರುಜ ಆದು ಬುಡುಪುನವು ಇದು ಜೋಕ್ಲಟಿಗೆ ಬೊಕ್ಕ ರಾಯಲ ಆಲಸ್ಯವಾದುಂಡು. ಜೋಕ್ಲಟಿಗೆ ಬೊಕ್ಕ ಆಲಸ್ಯ ಪೆರಬಲ್ಲಿ ಪಾಂಡಲ ಮಲ್ಪೆ ಇದು ಆಲಸ್ಯವಾದುಂಡು. ಇತ್ತೆನೆ ಮಲ್ಪೆ ಶಬ್ದ ತುರಂತ ದಾನ ಮಹಾಪುಣ್ಯ ಆದುಂಡು. ಶೀಘ್ರದಾನ ಮಹಾಪುಣ್ಯ. ಇನ್ನು ಇದು ಸುರುತ ಟರ್ನ್ ಆದುಂಡತ್ತೆ ಐನೆಡ್ದವರ ಬಾಪ್ತಾದ ಗಮನ ಕನವೊಂದುಲ್ಲೆರು ಈ ಸೀಸನ್ ಸಮಾನರ್ದು ಜಪ್ಪೆರಬಲ್ಲಿ ಸಮಯದ ಮಹತ್ವಕ್ಕೇನು ಮರಪೆರಬಲ್ಲಿ ಅಲರ್ಟ್ ಆದುಪ್ಪುಲೆ ಎಚ್ಚರಿಕೆಡುಪ್ಪುಲೆ ಪ್ರಿಯ ಆದುಲ್ಲರತ್ತೆ ಯಾರು ನೊಟ್ಟಿಗೆಲ್ಲ ಪ್ರೀತಿ ಇಪ್ಪುಂಡೋ ಅಕ್ಲ ಒಂತೆಲ್ಲ ಕೊರತೆಯನ್ನು ತೀಯರು ಇಷ್ಟ ಮಲ್ಪುಚಿರು ತೆರಿಪಾಯತ್ತೆ ಬಾಪ್ತಾದಾಗ ಕಡೆಯತ ನಂಬರ್ದ ಬಾಲ್ಯದೊಟ್ಟಿಗೆಲ್ಲ ಮಸ್ತ್ ಪ್ರೀತಿ ಉಂಡು ಬಾಲ್ಯ ಅದುಲ್ಲಿರತ್ತೆ ಐನೆಡ್ದವ್ರ ಐತೆ ನಡತೊಂದುಪ್ಪನ ಈ ಸೀಸನ್ ಭಲೆ ಭಾರತೀಯನ್ನಾದುಪ್ಪು ಆಂಡ ಡಬಲ್ ವಿದೇಶಿಯರ್ಲ ಕಡಿಮೆ ಇಜ್ಜೆ ಬಾಪ್ತಾದ ತೂವೊಂದುಲ್ಲೇರು ಡಬಲ್ ವಿದೇಶಿಯರು ಇಜ್ಜೆ ಇಪ್ಪಂದೆ ಉಪ್ಪುನಂಚಿನ ಟರ್ನ್ ಓಲೋ ಒಪ್ಪುಚಿ ಅಕಲ್ ನಾವು ಇಂದು ಕಮಾಲ ಆದುಂಡು ಇತ್ತೆ ಡಬಲ್ ವಿದೇಶಿಯರು ಕೈದಿರ್ಪುಲೆ ತುಲೆ ಏತೊಂಜಿ ಜನ ಉಲ್ಲೇರು ಅಕಲೆಗಾದು ವಿಶೇಷ ಸೀಸನ್ ಕಳೆದುಕೊಂಡು ಆಂಡಲ ತುಲೆ ಏತೊಂಜಿ ಜನ ಉಲ್ಲೇರು ಶುಭಾಶಯಲು ಭಲೆ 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 ಮಾತೆರೆಗ್ಲ ಶುಭಾಶಯಲು ಐನೆಡ್ದವ್ರ ಇತ್ತೆ ಎಂಚಿನ ಮಲ್ಪೋಡು ಪಂದು ಕೇಳೊಂದುಲ್ಲರ ಈ ಸೀಸನ್ ಎಂಚೆಂಚಿನ ಮಲ್ಪೋಡು ಪನ್ಪುನ ಹೋಮ್ ವರ್ಕನ್ನು ಕೊರದು ಬಿಡ್ತೆ ಸ್ವಯಂ ರಿಯಲೈಸ್ ಮಲ್ತೊಲ್ಲೆ ಸ್ವಯಂನೇ ರಿಯಲೈಸ್ ಮಲ್ಪಲೆ ಬೇತಕ್ಲೇನರ್ತು ಬೊಕ್ಕ ರಿಯಲ್ ಗೋಲ್ಡಾಲೆ ದೇಪಂಡ ಬಾಪ್ತಾದ ತಿರಿವನ್ವೇರು ಏರು ಎನ್ನ ಬಾಬಾ ಪಂದು ಪನ್ಪೆರು ಅಕಲು ಜೊತೆಟ್ಟೆ ಪೋಡಾಪುಂಡು ದಿಬ್ಬನಿಗದಾದು ಪೋಡಾಪುಂಡು ಪಂಡ ದಿಬ್ಬನೋಡು ಪಾರಬಲ್ಲಿ ಬಾಪ್ತಾದನ ಜೊತೆ ಶ್ರೀಮಂತದ ಕೈ ನುಡಿದು ಜೊತೆ ಪೋಡು ಕೂಡ ಬ್ರಹ್ಮ ಬಾಬನ ಜೊತೆ ಸುರೂಕು ರಾಜ್ಯಡು ಬರಡಾಪುಂಡು ಹೊಸ ಇಲ್ಲಲೇ ಮಜಾ ಬರ್ಕೊಂಡತ್ತೆ ಒಂಜಿ ತಿಂಗೊಳ್ದು ಒಕ್ಕಲ ಸಹ ಇಂದು ಒಂಜಿ ತಿಂಗಳು ಕಳೆ ಪರತಾದುಂಡು ಪಂದೆ ಪನ್ಪೇರು ಹೊಸ ಇಲ್ಲು ಹೊಸ ಪ್ರಪಂಚ ಹೊಸ ಚಟುವಟಿಕೆ ಹೊಸ ರೀತಿ ನೀತಿ ಬೊಕ್ಕ ಬ್ರಹ್ಮ ಬಾಬನ ಜೊತೆ ರಾಜ್ಯಡು ಬಲೆ ಬ್ರಹ್ಮ ಬಾಬನೊಟ್ಟಿಗೆ ಎಂಕ್ಲೆಗೆ ಮಸ್ತ್ ಪ್ರೀತಿ ಉಂಡು ಬಂದು ಮಾತೆಲ್ಲ ಪನ್ಪೇರತ್ತೆ ಐದವರ ಪ್ರೀತಿದ ಚಿಹ್ನೆದಾದ ಜೊತೆ ಉಪ್ಪುನವು ಜೊತೆ ನಡಪುನವು ಜೊತೆ ಬರ್ಪುನವು ಇಂದು ಪ್ರೀತಿದ ಸಂಕೇತವಾದುಂಡು ಇದು ಇಷ್ಟ ಉಂಡತ್ತೆ ಜೊತೆ ಉಪ್ಪುನವು ಜೊತೆಟೇ ಬೋಡು ಬೊಕ್ಕ ಜೊತೆಟು ಬರಡು ಇದು ಇಷ್ಟನೇ ಐದವರ ಓ ಇಷ್ಟ ಆದುಪ್ಪುಂಡು ಐನು ಬುಡ್ಪುಜೇರು ಐನೆರ್ದವರ ಬಾಬಾಗು ಪ್ರತಿಯೊಂಜಿ ಬಾಲ್ಯದ ಜೊತೆ ಪ್ರೀತಿದ ರೀತಿ ಇಂದುವೆ ಅದೊಂದು ಜೊತೆಟು ಬೋಡು ಪಿರವು ದುಂಬು ಏಪಲ ಹತ್ತು ಪಂಡ ಪಿರ ಹತ್ತು ಒಂಜಿ ವೇಳೆ ಒಂತೆ ಪುದೆ ಒರಿದು ಬೂರ್ನಲ ಸಹ ಧರ್ಮರಾಜನ ಶಿಕ್ಷಕ ಅದು ಉಂತೊಡಾಪುಂಡು ಅಪಗ ಕೈಟ್ ಕೈ ಉಪ್ಪುಜಿ ಪಿರ ಬರ್ಪರು ಮಜಾ ಒಯ್ಟುಪ್ಪುಂಡು ಜೊತೆ ಉಪ್ಪುನೆಟತ್ತೆ ಐದವರ ಇಂದು ಪಕ್ಕ ಪ್ರತಿಜ್ಞೆ ಆದುಂಡತ್ತೆ ಜೊತೆಟೆ ಪೋಡು ಪಂದು ಪಕ್ಕ ಪ್ರತಿಜ್ಞೆ ಉಂಡೆ ಅತ್ತು ಪಿರ ಬರುಡಾಪುಂಡು ತೂಲೆ ಕೈನಂತೂ ಮಸ್ತ್ ಎಡ್ಡೆ ದೆರ್ಪರು ಕೈನು ತೂಲೆ ಬಾಪ್ತಾದ ಖುಷಿ ಕೈಂತುದು ಬಾಬುತಾದ ಖುಷಿ ಆಪಿರು ಅಂಡ ಶ್ರೀಮಂತದ ಕೈಂದೆರ್ಪುಲಿ ಶಿವ ಬಾಬಗಂತ ಕೈಲುಪ್ಪುಜಿ ಬ್ರಹ್ಮ ಬಾಬಾ ಆತ್ಮಗುಲ ಕೈ ಇಜ್ಜಿ ನಿಕ್ಲೆಗ್ಲ ಸಹ ಈ ಸ್ಥೂಲ ಕೈಕುಲುಪ್ಪುಜಿ ಶ್ರೀಮತದ ಕೈನು ಪತ್ತೊಂದು ಜೊತೆಟು ನಡಪತ್ತೊಂದುಲ್ಲರತ್ತೆ ತರಣ ಆಂಡಲ ಗದ್ದಲೆ ಕೈಕ್ಲೇನ ಎಡ್ಡೆ ಗದ್ದ ಒಂದುಲ್ಲೇರು ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೆರು ಒರಿ ಬಾಲೆಲ ಸಹ ಪಿರ ಒರಿಯರ ಬಲ್ಲಿ ಮಾತರ್ಲ ಜೊತೆಟು ನಡಪುಡಾಪುಂಡು ಐದವರ ಎವರಡಿಯಾದು ಪೊಡಾಪುನ್ ಎಡ್ಡೆ ವಿಷಯ ಇತ್ತೆ ಬಾಪ್ತಾದ ನಾಲ್ಕು ಕಡೆತ ಜೋಕ್ಲನ ರಿಜಿಸ್ಟರ್ ತೂವೊಂದು ಉಪ್ಪೇರು ಪ್ರತಿಜ್ಞೆ ಮಲ್ತದೇರು ಐನ್ ನಿಭಾವನೆ ಮಲ್ತೊಂದುಲ್ಲೇರು ಪಂದಿತ್ತಂಡ ಲಾಭವನ್ನು ಪಡೆಯೊನ್ಲೆ ಕೇವಲ ಪ್ರತಿಜ್ಞೆ ಮಲ್ಪೊಚ್ಚಿ ಐತ ಲಾಭವನ್ನು ಪಡೆಯಲೇ ಎಡ್ಡೆವು ಇತ್ತೆ ಮಾತೆಲ್ಲ ದೃಢ ಸಂಕಲ್ಪ ಮಲ್ತೊಂದುಲ್ಲರ ದೃಢ ಸಂಕಲ್ಪದ ಸ್ಥಿತಿಟ್ ಸಿತಾದು ಕುಲ್ಲುಲೆ ಮಲ್ಪೊಡಾಪುಂಡು ಓ ಪೋಡಾಪುಂಡು ಜೊತೆಟ್ಟು ನಡಪೊಡಾಪುಂಡು ಇತ್ತೆ ನಿಕಲೊಟ್ಟಿಗೆ ಈ ದೃಢ ಸಂಕಲ್ಪ ಮಲ್ಪುಲೆ ಸ್ಥಿತಿಟ್ ಕುಲ್ಲುಲೆ ಮಲ್ಪೆ ಓದುವೆ ಈ ವೇ ಪನರ್ಸಿ ಮಲ್ಪೊಡಾಪುಂಡು ಎಡ್ಡೆವು
ಮಾತ ಕಡೆತ ಡಬಲ್ ಸೇವಾದಾರಿ ಜೋಕ್ಲೆಗ್ ನಾಲ್ ಕಡೆತ ಸದಾ ಏಕಾಗ್ರ ಸಮಾನದ ಸೀಟದ ಸೆಟ್ ಆಪನಂಚಿನ ಬಾಪ್ದಾದನ ಮಸ್ತಕದ ಮಣಿಕುಲು ನಾಲ್ ಕಡೆತ ಸಮಯದ ಮಹತ್ವಕ್ಕೆನ ತೆರೆದು ತೀವ್ರ ಪುರುಷಾರ್ಥದ ಪ್ರತ್ಯಕ್ಷ ಪ್ರಮಾಣವನ್ನು ಕೊರ್ಪುನಂಚಿನ ಸುಪುತ್ರ ಜೋಕ್ಲೆಗ್ ನಾಲ್ ಕಡೆತ ಉಮ್ಮಂಗ ಉತ್ಸಾಹದ ರೆಕ್ಕೆಡ್ದು ಸದಾ ರಾವೊಂದು ಉಪ್ಪುನಂಚಿನ ಡಬಲ್ ಲೈಟ್ ಪರಿಸ್ಥ ಜೋಕ್ಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ದಾದಿನೊಟ್ಟಿಗೆ ಮಾತೆರ್ಲ ಜೊತೆ ಕೊರೊಂದು ನಡತೊಂದುಲ್ಲೆರು ಇಂದು ಬಾಪ್ದಾದಾಗ ಖುಷಿ ಉಂಡು ಪ್ರತಿಯೊರ್ಗ್ಲ ತಮ್ಮ ವಿಶೇಷತೆದ ಬಿರೆಲ್ನ ಕೊರೊಂದುಲ್ಲೆರು ಮಾತೆರೆಗ್ಲ ಆದಿರತ್ನನು ತೂದು ಖುಷಿಯ ಒಂದುಂಡತ್ತೆ ಆದಿರ್ದು ಪತ್ತದು ಸೇವಿಡು ತಮ್ಮ ಮೂಲೆನ ಸವೆಸದೇರು ಅವಿಶ್ರಾಂತ ಸೇವೆ ಮಲ್ತದೇರು ಮಸ್ತಿ ಎಡ್ಡೆವು ತುಲೆ ಎಂಚಿನ ಅವಡು ಆಂಡ ಒಂಜಿ ಪಾತೆರನು ತುಲೆ ಹಾಸಿಗೆ ಪತ್ತಾಡು ಅತ್ತಂಡ ಒಲ್ಪಾಂಡಲೊಪ್ಪಡು ಆಂಡ ಬಾಬಾನು ಮರತಿಜರು ಹೃದಯಡು ಬಾಬನೇ ಸಮಾವೇಶ ಆದುಲ್ಲೆರು ಅಂದತ್ತೆ ತೂತರು ಏತು ಎಡ್ಡೆ ತಿಳ್ತಂದುಲ್ಲೆರು ಬಾಕಿ ಆಯಸ್ ಮಲ್ಲಾದುಂಡು ಪಂಡ ಪ್ರಾಯ ಮಲ್ಲಾದುಂಡು ಬೊಕ್ಕ ಧರ್ಮರಾಜಪುರಿಟ್ಟು ಟಾಟಾ ಮಲ್ತದು ಪೋಡಾಪು ಶಿಕ್ಷೆನ ಅನುಭವಿಸಿಜೇರು ಧರ್ಮರಾಜಲು ಸಹ ತರೆ ಬಗ್ಗ ಓಡಾಪುಂಡು ಸ್ವಾಗತ ಮಲ್ಪೊಡಾಪುಂಡತ್ತೆ ಟಾಟಾ ಮಲ್ಪೊಡಾಪುಂಡು ಐನೆಡ್ದವರನ್ನೇ ಮುಲ್ಪ ಬಾಬನ ನೆನಪು ಒಂತೆ ಲೆಕ್ಕಾಚಾರನು ಮುಗಿಪೊಂದುಲ್ಲೆರು ನನದಾಲ ಕಷ್ಟ ಇಜ್ಜಿ ಭಲೆ ಕಾಯಿಲೆ ಉಂಡು ಅಂಡ ದುಃಖದ ಚಿನ್ನಲ ಇಜ್ಜಿ ಪರದಾದಿ ನಿರ್ಮಲ ಶಾಂತದಾದಿನೊಟ್ಟಿಗೆ ದೇರು ಮಸ್ತ್ ತೇಳ್ತಂದುಲ್ಲೇರು ಮಾತೆರಗ್ಲ ದೃಷ್ಟಿನ ಕೊರ್ಲೆ ಎಡ್ಡೆವು ವರದಾನ ಬಾಹರ್ಮುಖತೆ ಚತುರತೆರ್ದು ಮುಕ್ತಾದುಪ್ಪುನಂಚಿನ ಬಾಬಾಗ ಇಷ್ಟಾಪುನಂಚಿನ ಸತ್ಯ ವ್ಯಾಪಾರಿ ಭಾವ ಬಾಪ್ತಾದಾಗ ಪ್ರಾಪಂಚಿಕ ಬಾಹರ್ಮುಖತೆ ಚತುರತೆ ಇಷ್ಟಾದುಪ್ಪುಜಿ ಮುಗ್ಧರ್ನ ಭಗವಂತ ಬಂದು ಪನುಡಾಪುಂಡು ಚತುರ ಸುಜಾನ್ ಆದುಪ್ಪುನ ಬಾಬಾಗ ಮುಗ್ಧ ಜೋಕ್ಲೆ ಪ್ರಿಯ ಪರಮಾತ್ಮನ ಪುಸ್ತಕಡು ಮುಗ್ಧ ಜೋಕ್ಲೆ ವಿಶೇಷ VIP ಆದುಲ್ಲೆರು ಏರ್ನ ಮಿತ್ತು ಪ್ರಪಂಚದಕ್ಲ ಕಣ್ಣು ಪೋಪುಜಿ ಆಕುಲೆ ಬಾಬನ ಜೊತೆ ವ್ಯಾಪಾರ ಮಲ್ತದು ಪರಮಾತ್ಮನ ಕಣ್ಣದ ನಕ್ಷತ್ರಾದ ಬುದಿಯರು ಮುಗ್ಧ ಜೋಕ್ಲೆ ಹೃದಯರ್ದು ಪನ್ಪೆರು ಎನ್ನ ಬಾಬಾ ಇಂದುವೆ ಒಂಜಿ ಸೆಕೆಂಡ್ದ ಒಂಜಿ ಪಾತೆರಡು ಅಗಣಿತ ಖಜಾನೆದ ವ್ಯಾಪಾರ ಮಲ್ಪುನಂಚಿನ ಸತ್ಯ ವ್ಯಾಪಾರಿ ಆದ ಬುಟ್ಟೆರು ಸ್ಲೋಗನ್ ಸರ್ವೇರ್ನ ಸ್ನೇಹ ಪ್ರಾಪ್ತಿ ಮಲ್ತೊನೊಡು ಪಂದಿತ್ತಂಡ ಬಾಯಿರ್ದು ಸದಾ ಮಧುರ ಪಾತೆರನೆ ಪಾತೆರ್ಲೆ ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವಡು ಪಂದಿತ್ತನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಏರು ಸದಾ ಬಾಬನ ನೆನಪುಡು ಲವಲೀನ ಪಂಡ ಸಮವೇಶ ಆದುಲ್ಲೆರು ಇಂಚಿನ ಆತ್ಮದ ನಾಯನೊಡು ಬೊಕ್ಕ ಬಾಯ್ದ ಪ್ರತಿ ಪಾತೆರಡು ಬಾಬಾ ಸಮಾವೇಶಾದಪ್ಪನ ಕಾರಣ ಶಕ್ತಿ ಸ್ವರೂಪದ ಬದಲಾದ ಸರ್ವಶಕ್ತಿವಂತನ ತೋಜುವೆರು ಎಂಚ ಆದಿ ಸ್ಥಾಪನೆಡು ಬ್ರಹ್ಮರೂಪಡು ಸದಾ ಶ್ರೀಕೃಷ್ಣ ತೋಜೊಂದಿತ್ತೆರು ಅಂಚನೆ ನಿಕುಲು ಜೋಕುಲ್ನ ಮೂಲಕ ಸರ್ವಶಕ್ತಿವಂತ ತೋಜಾಡು ಸೂಚನೆ ಇನಿ ತಿಂಗೊಲ್ದ ಮೂಜಿನೆ ಐತಾರಾದೊಂದು ಮಾತ ರಾಜಯೋಗಿ ತಪಸ್ವಿ ಸಹೋದರ ಸಹೋದರಿಯರು ಬಯ್ಯಡ ಆಜಿ ಮುಕ್ಕೋರ್ದು ಏಳು ಮುಕ್ಕ ಮುಟ್ಟಲ ವಿಶೇಷ ಯೋಗ ಅಭ್ಯಾಸದ ಸಮಯ ತಮ್ಮ ಪೂರ್ವಜತನದ ಸ್ವಮಾನುಡು ಸ್ಥಿತಾಲೆ ಕಲ್ಪ ವೃಕ್ಷದ ಬುಡೊಟ್ಟು ಕುಳಿದು ಪೂರ್ಣ ವೃಕ್ಷಗೂ ಶಕ್ತಿಶಾಲಿ ಯೋಗದಾನ ಮಲ್ತೊಂದು ತಮ್ಮ ವಂಶಾವಳಿ ದಿವ್ಯ ಪಾಲನೆ ಮಲ್ಪಲೆ. ಅಚ್ಚಾ. ಓಂ ಶಾಂತಿ.